ಮುಲ್ಪ ದೇವಸ್ಥಾನ ತೂವೊಲಿ ಮನ್ನಾರ್ಕದ ದೇವಸ್ಥಾನ. Welcome back. ನವೈನಿ ಬನ್ನರ್ಕದ ಬ್ರಹ್ಮಕಲಸದ ಲೈಟಿಂಗ್ ಲಂಚ್ ಪೇತ ತೂವೊಲಿ. ಸೊ ನಮನ ದೀಸು ಬೆಲ್ಟ್ ಹಾಕೊಂದಲ್ಲಿ ಅಲ್ಪ ಮಿತ್ತ ಸೈಡ್ ಲೈಟಿಂಗ್ ಅಂತ ದೀಸು ಬೆಲ್ಟ್ ಹಾಕುವೆ. ಎದುರು ಎದುರು ಬಾಡಿ ಎದುರು. ಲೈಟಿಂಗ್ ಬರೋ ಅಂತ ತೂವೊಲಿ ಬ್ರೈಟ್ನೆಸ್ ಟೆಸ್ಟ್ ಮಂತೊಂದುಲ್ಲ ಡಿ ಸಿ ಪೂರ ಕಟ್ಟೊಂದುಲ್ಲ ಕೋಡ್ ಪೂರ ಸೈಡ್ ದಿನೇಶ್ ನಾನು ಎಸ್ ಟಿ ವಿಕ್ಕಿ ಡೆಕೋರೇಷನ್ ಡೆಕೋರೇಷನ್ ಇತ್ತು ಮಲ್ಲೆ ಮಲ್ಪೇರು ಮುಲ್ಪ ತೂವೊಲಿ ದೇವಸ್ಥಾನ ಪಿನ್ ಕಣ ಕಿಸೆಟ್ ಮುಲ್ಪ ದೇವಸ್ಥಾನ ತೂವೊಲಿ ಮನ್ನಾರ್ಕದ ದೇವಸ್ಥಾನ ಬ್ರಹ್ಮಕಲಸ. ದೀಸುಲ್ಲಿ ಕೋಡೆ ಬಲ್ದಿ ಬೇಗ ದಮೆ ಇನಿ ಉಲ್ಲಾನ ಬಾರಣ್ಣ ಈಗ ಬಲ್ಪ್ ಮುಟ್ಟಲ್ಲ ಪಿನ್ ಹಾಕು ನಿನ್ನಿತ್ತ ಮೇಸ್ರಿ ಲೈಟಿಂಗ್ ಲೈಟಿಂಗ್ ಮೇಸ್ರಿ ಯಾಕೆ ಹಾಕು ನಾನು ವೈರ್ ಕಟ್ ಪಡ್ಚಿ ಕೈಕ್ ಕಂತ ಒಂಜಿ ಜಿಜ್ಜಾಗ ಆಪುಜಿ ಲೈಟಿಂಗ್ ಪೂರ ಟೆಸ್ಟ್ ಆವೊಂದುಂಡು ಮುಲ್ಪ ತೂವೊಲಿ ಒಂತೆ ಆತುಂಡು ಪೆರ ಸೈಡ್ ಕಲ್ಪ ಪಿದೈ ಪೂರ ಪೆಂಡಲ್ ಕಟ್ಟೊಂದುಲ್ಲೆರ್ ಮುಲ್ಪ ಬ್ಯಾರಿಕೇಡ್ ಪೂರ ಪಾಡ್ದಾನ. ಸೈಡ್ ಬೈ ಪೆಂಡಲ್ ಕಟ್ಟೊಂದು ಬಯ್ಯ ಮಿತ್ತುಕೊಲ್ಲಂದಿ ए उधर कपड़े लेके आओ रे 15-20 का वो बांध उधर लेके आओ। हाँ वो आने के टाइम आने वो कपड़े लेके आओ उधर है ऑर्डर। लेके आओ with item support. Yes ನಮ್ಮನ್ನ ಒಂತೆ ಲೈಟಿಂಗ್ಸ್ ಪೂರ ಟೆಸ್ಟ್ ಆನ ಪೂರ ಲೈಟಿಂಗ್. ಸೊ ನಾ ಮಸ್ತ್ ಲೈಟಿಂಗ್ ಉಂದಲ್ ಪೂರ ಸೈಡ್ ಪೂರ. ಸೊ ಪೂರ ಎಲ್ಲೆ ಪೋಟ್. ಸೊ ಗೊತ್ತಿಚ್ಚಿ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು. ಸೊ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪೊಡು. ಸೊ ಮಾತೆಲ್ಲ ಶೇರ್ ಮಲ್ತುದು ಸಪೋರ್ಟ್ ಮಲ್ಪೊಡು. ನಲಾತ್ ಎಡ್ಡೆ ವ್ಲಾಗ್ಸ್ ನಿಕ್ಲೆಗ್ ಎದುರು ಕನವೊಂದಿಪ್ಪೆ. So take care, bye bye, see ya, good night.